ನಮಗೆ ಬೈಕರ್ ಸಂಗಲ ಬೇತೇನೆ ಬೋಡು ಒಂಜಿ MT ರೋಡ್ ಎಡ್ಡೆಪ್ಪುಡು ರೋಡು ಒಂಗೊಂಚ ರೈಟ್ ಸೇಫ್ ಬಾಯ್ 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 ಗುಂಟು ವಿದೌಟ್ LED ವಿತ್ LED. ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಶಟರ್ ಬಾಕ್ಸ್ ಫಿಲ್ಮ್ಸ್. ಸೊ ಇನ್ನೀ ಬ್ಯಾಂಗ್ಳೂರು ಬದರೊಂದುಲ್ಲೆ ನಮ್ಮ ಹಿಮಾಲಯಂಡ್ ಒಂದೊಂಜಿ ಎಷ್ಟು ಚೆಕ್ ಮಲ್ಪರೆ ಲಾಂಗ್ ಟೂರ್ ಪೋಡ್ದುಂಬು ಈಗ ನಾರ್ತ್ ಕರ್ನಾಟಕ ಪೋಡ್ದುಂಬು ಒಂಜಿ ಕಿಂಜ ಚೆಕ್ ಮಲ್ಪರೆ. ಸೊ ಇನ್ನಿ ಬೆಂಗ್ಳೂರು ಪೋಪೆನ್ ಮೋಸ್ಟ್ಲಿ ಎಲ್ಲೇ ಮಡಿಕೇರಿ ಜಿಂಡ ಚಿಕ್ಕಮಂಗ್ಳೂರು ಪೋಪೆ ತೋಡು ಎಂಚ ಮೂರ್ದು ಮಟ್ಟಿ ಪಡಿನప్పుడు ಒಡೆ ಪೋಡುಂದು. ಸೊ ಟೈಮ್ ಆಲ್ಮೋಸ್ಟ್ 5:09 4:49 ಆಂಡ್ ಕಾಂಡೆ 4 o'clock ಬಿದ್ದ ಪ್ಲ್ಯಾನ್ ಇತ್ತು ಬಟ್ ಲಕ್ಕರೆ ಕೊಡಿ ಜಪ್ಪ ಲೇಟ್ ಆಗ್ತದೆ. ಮೋಸ್ಟ್ಲಿ ಒಂಜಿ 2 o'clock 1 o'clock ರೀಚ್ ಆಪೆ. ಏನು ಪೋಪಿನವೇ ಲಾಸ್ಟ್ ಟೈಮ್ ಪೋತಿನ ರೂಟು ಧರ್ಮಸ್ಥಳ ಅದು ಉಜಿರೆ ಧರ್ಮಸ್ಥಳ ಗುಂಡಿಯ ಶಿರಡಿ ಘಾಟ್ ಅದು ಪಕ್ಕ ಹಾಸನ ತೂಕ ಇಂಥ ದಿನೆಂಚ ಒಪ್ಪನೊಂದು ನಮ್ಮ ಹಿಮಾಲಯನ್ಗೆ ಫಸ್ಟ್ ಒಂದು ರೆಡಿ ನಮಗೆ ಫಸ್ಟ್ ಒಂದು ಲಾಂಗ್ ಟೂರು. ಸೊ ಲಗೇಜ್ ಏನು ಮತ್ತೆ ಪಸಂದ ಬಂಡ ರಡ್ಡು ಪ್ಯಾನೆಟ್ಸ್ ಉಂಡು ಎಂಬಕ್ಕ ಉಂತಾನೆ ತೋಜೋಪವೆ ರಡ್ಡು ಪ್ಯಾನೆಟ್ಸ್ ಬಕ್ಕ ಮಿತ್ರ ರಡ್ಡು ಬ್ಯಾಗ್ ಉಂಡು ಬಕ್ಕೊಂಜಿ ಎನ್ನ ಲ್ಯಾಪ್ಟಾಪ್ ಬ್ಯಾಗ್ ಬೊಕ್ಕ ಟ್ಯಾಂಕ್ ಬ್ಯಾಗ್ ಅದೇ ಜೆರಿ ಕ್ಯಾನ್ಸ್ ಪಾಡ್ದೆ ಸ್ವಲ್ಪ ಯೂಸ್ ಅಪ್ಪನ ಯೂಸ್ ಆವಂದು ಜಸ್ಟ್ ಒಂದು ಇದ್ದಿದೆ 2 ಜೆರಿ ಕ್ಯಾನ್ಸ್ ರಡ್ಡು. ಸೊ ನನಗೆ ಮೊಬೈಲ್ದ ಬ್ರ್ಯಾಕೆಟ್ ತಗೋಲಿ ಭಾರಿ ಪೊರ್ಲು ತೋಜೊಂದುಂಡು GPS ಮೌಂಟ್ ಮಲ್ದೇಕೇನು ಪಂಡ ಮೊಬೈಲೇ ಬೋಬೋಗೆ ಇರ್ಸಕಲ್ಲ ಕಾಣೆ ಲಕೊಂಡ್ ಪೋಂದೆ ಪಂಡ ಈತ್ ಬೇಗ ಮಸ್ತ್ ದಿನ ಉಂಡು ರೈಡ್ ಮಾಡ್ಪಂದೆ. ಮೋಸ್ಟ್ಲಿ ಎನ್ನ ಬತ್ತಿನ ಪಕ್ಕ ಜಾಸ್ತಿ ರೈಡ್ ಇತ್ತಿಜಿ ಬೈಕ್ಲಿ ಇತ್ತಿಜಿ ತೂಕ ಏನಿದೆ ದಿನ ಇಂಚು ಹೋಗ್ಕೊಂಡೊಂದು ಎಲ್ಲಿದೆ ಒಂದೇ ಇದ್ದೇನೆ ಕ್ಯಾಬ್ದೇ ಇದೆ ಬ್ರೈಟ್ನೆಸ್ ತೋಲ್ ನಿಗಲಿಕ್ಕೆ ಒಂದು ವಿದೌಟ್ LED ವಿತ್ LED. ಸೊ ಮಸ್ತ್ ದಿನ ಒಂದು ಪ್ಲ್ಯಾನ್ ಇತ್ತು ಪಂಡ ನಾರ್ತ್ ಕರ್ನಾಟಕ ಟೂರ್ ಪೋಡ್ ತುಂಬು ಒಂಜಿ ಬ್ಯಾಂಗ್ಳೂರು ಇಂಚ ಒಂಜಿ 3 to 4 days ಟ್ರಿಪ್ ಮಾಡ್ಕೊಡೊಂದು ಇಂಚಂಗೆ ಗೊತ್ತುಜಿ ಬೆಂಗ್ಳೂರು ಮೋಸ್ಟ್ಲಿ ಮನಸ್ಸಾಗಿರ್ತದೆ ಬೆಂಗ್ಳೂರು ಫಿರ್ ಆರ್ಪೆ ಊರಿಗೂ ಈಜೆಂಡ ಮಡಿಕೇರಿ ಅದು ಈಜೆಂಡ ಚಿಕ್ಕಮಂಗ್ಳೂರು ಅದು ಪ್ಲ್ಯಾನ್ ಉಂಟು ತೂಕ ಎಂಚ ಹಾಪಣೊಂದು ಬೆಂಗ್ಳೂರು ಪೋಯಿನ ಮಕ್ಕ ಡಿಸೈಡ್ ಮಲ್ಪುವ. ಸೊ ಮಸ್ತ್ ಜನ ಮೆಸೇಜ್ ಬರುತ್ತನು ಬೆಂಗ್ಳೂರು ತಿಕ್ಲಿ ಅಂದು ತಿಕ್ಕರೆ ಟ್ರೈ ಮಲ್ಪುವೆ ಎಪ್ಪನ ಜಸ್ಟ್ ಅನ್ಬೋದು ನಿದ್ರೆ ಜಪ್ಪುಡು ನೀ ಕೂಡ ಎಲ್ಲ ಕಾಂಡ ಬೇಗ ಪಿರಬೇ ತಡುವೆ ಆಂಡ ತಿಕ್ಕುವೆ ನೋಡ್ಪಣ್ಣ ಒಂದು ಲಾಗ್ ಬಂದಾಗ ಮೋಸ್ಟ್ಲಿ ನಿಕುಲು ಯಾನು ಊಡುಪ್ಪೆ ಪಂಡ ಲ್ಯಾಪ್ಟಾಪ್ ಪಸಂದೆ ಅಂಡ ವೈಫೈ ತಿಕ್ಕೊಂಡು ಜೋತಿಸಿ ಇವ ಪೋಯಿನ ಮತ ತೂಕ ಆಂಡ ಮೀನು ಒಂದು ಆಫ್ಲೈನ್ ಅನ್ಪೆ ಇಜಿಂದ ಊರು ಬರ್ತದು ಮಲ್ಪೆ ಎಡಿಟಿಂಗ್ ಮಲ್ತೀಪೆ ರೆಡಿ ಮಲ್ತದು ಊರು ಬತ್ತಿನ ಪಕ್ಕನೆ ಪಾಡುವೆ ಊರಿಗೆ ಏನು 8th ಬರೋದಿಲ್ಲ 8th ಪಂಡ ಯಾವ ಊರಿನ ಪಿರಡ್ ಆಪಣಕ್ಕೆ 9th ಮುಲ್ಪ ಕೆಲವು ಕಮಿಟ್ಮೆಂಟ್ಸ್ ಉಂಟು ಶೂಟ್ದ. ಸೊ 8th ಪಿರ ಬರೋಡಾಪುಂಡು ಮತ್ತೆ ಚೂರು ಬಲ್ಪ ನಮಕ ಕ್ಯಾಮರಾ ಮಲ್ಪೆ ಫುಲ್ ಕತ್ತಲೆ ಅಲ್ಲಿ ತೋಜೊಂದು ಉಪ್ಪಂದು. ಸೊ ಗಮ್ಮತ್ಲ ಒಂದು ತೋರೆ ಒಂಚೂರು ಸನ್ರೈಸ್ ಆವಾಡು ಅಬದಿಕ್ಕುವೆ ಸನ್ರೈಸ್ ಆವರಕ್ಕೆ ಸುರಾಂಡು ಮತ್ತು ಉಜಿರೆ ಮುಟ್ಟ ಹತ್ತೆ ಉಜಿರೆ ಬೈಜಿನಲ್ಲ ಮುಟ್ಟ ಬೈದ. ಸೊ ಏನು ರೂಟ್ ಕನ್ಫ್ಯೂಸ್ ಇಲ್ಲ ಓಲ್ತು ಬೋಪಿನಿಂದು ಒಂಚ ಚಾರ್ಮಾಡಿ ಘಾಟ್ ಅದು ಪೋಟ ಇಜಿಂದ ಶಿರಡಿ ಘಾಟ್ ಅದು ಪೋಟ ಅಂದು ಕ್ಲೈಮೇಟ್ ಭಾರಿ ಇಟ್ಟುಂಡು ಕೂಲ್ ಅದು ಒಂದು ಸೈಡ್ ಬಡಲ ಆವದುಂಡು ಒಲ್ಪಲ್ಲೆ ಅನ್ನು ಸ್ವಲ್ಪ ಊರು ನಾರಾವಿ. ಸೊ ಇವತ್ತು ನಾರಾವೀಡುಲ್ಲ ನಾರಾವೀಡು ಧರ್ಮಸ್ಥಳ ಅದು ಪೋಪಿನಾಂಡ ಶಿರಡಿ ಘಾಟ್ ಅದು ಬೋಡು ಇಜಿಂದ ಚಾರ್ಮಾಡಿ ಘಾಟ್ ಅದು ಬೋಡು ಫುಲ್ ಕನ್ಫ್ಯೂಷನ್ಡುಲ್ಲೆ ಪಂಡ ಶಿರಡಿ ಘಾಟ್ ಅದು ಬೋಡ ಲಾಸ್ಟ್ ಟೈಮ್ 2 ಸಲ ಹೋತೇನು ರೂಟ್ ಚೂರು ಲೇಟ್ ಜಲ್ತಿರ್ತದೆ ಪಂಡ ಶಿರಡಿ ಘಾಟ್ ಇಟ್ಟುಂಡು ಬಟ್ ಶಿರಡಿ ಘಾಟ್ ಆಯ್ನ ಮಕ್ಕ ಶಕ್ಲೇಶ್ಪುರ ಮಟ್ಟ ದಾಲಜಿ ರೋಡು ಶಕ್ಲೇಶ್ಪುರ ಹಾಸನ ಮಟ್ಟ ಹಾಸನ ಮಕ್ಕ ಹೈವೇನೆ ಗುಂಟು ಮೋಸ್ಟ್ಲಿ ಚಾರ್ಮಾಡಿ ಘಾಟ್ ಆದ ಪೋಪಿನ ಇಟ್ಟದು ಜೋಡು ವ್ಯೂ ಲಡ್ ಉಪ್ಪುಂಡು ತೂಕ ಏನಾಪುಂಡು ತುಂಬೋದು ಮಂಡೆ ಇಂಚ ಬಲ್ಪ್ ತೂಕ ವೆದರ್ ಮಸ್ತ್ ಇಟ್ಟುಂಡು. ಏನು ಲೆಫ್ಟ್ ಸೈಡ್ ನಿಕ್ಲಿಗೆ ಸನ್ರೈಸ್ ಆವೊಂದುಂಡು ಸಣ್ಣ ತೋಜೊಂದಿಜ್ಜಿ ಸ್ಕೈ ಫುಲ್ಲು ಕಲರ್ ಸ್ಕೈ ಫುಲ್ಲು ಮಸ ಮಾಡಿಂಚಿನ ಸನ್ರೈಸ್ ತೊಗೊಂಡೆ ಲಕ್ಕನೆ 15 ಗಂಟೆಗೆ ಕೂಡ ಒಂದು ತೂರಲ್ಲಿ ಸನ್ರೈಸ್ ಅಂಚಿನ
ರೋಡ್ ರೆಡ್ ಉಂಡು ಅಣ್ಣ ಮೆಡ್ ಮಿಡ್ಲಿ ಕೆಲವು ಸಲ ಗೊತ್ತಾವುಜಿ ಓಲ್ ಗುಂಡಿ ಉಂಡು ಮೆಡ್ ಎರಡು ಬ್ಯಾಚ್ ಸಿಕ್ಕೊಂಡು ಬಟ್ ನಮ್ಮ ಕುಡ್ಲಾಡ್ದು ಗುಂಡೆ ಮುಟ್ಟ ಅವಲಿ ಇವಾಗ ಕುಡ್ಲಾಡ್ದು ಗುಂಡೆ ಮುಟ್ಟ ದಾಲಜ್ಜಿ ರೋಡು ಮಾಣಿ ತಲ್ಪ ಮಾತ ಕಲ್ಲಡ್ಕ ಮಾಣಿ ತಲ್ಪ ಮಾತ ಮಣಿ ಪುತ್ತೂರು ಬೋದು ಫೋನ ಸಾಕತ್ತ ನಿಂಗೆ ಆಯ್ತು ಏತಿಲ್ಲ ಅವಲಿ ಒಂದು ಬೆಳ್ತಂಗಡಿಗೆ ನಾನೊಂದು 6 ಕಿಲೋಮೀಟರ್ಸ್ ಉಂಟು ಬೆಳ್ತಂಗಡಿ ತೇನು ಅವೇ ನನ್ನ ಕನ್ಫ್ಯೂಸ್ಡ್ ಇಲ್ಲ ಎಂಚ ಪೋಪಿನಿಂದು ಒಂದು ವೆದರ್ ತುನಾಗ ಚಾರ್ಮಾಡಿ ಘಾಟ್ ಅದು ಪೋಯಿ ನಾವೊಂದು ತುಕ ಚಾರ್ಮಾಡಿ ಘಾಟ್ ಅದೇ ಪೋಯಿ ಪಿರ ಬನ್ನಾಗ ಮಡಿಕೇರಿ ಬೋಣ ಶಿರಡಿ ದಿಕ್ಕುಜಿ ಬಟ್ ಶಿರಡಿ ಹೋದ ಸಾಕತ್ತ ನಿಂಕಲ ಅಂಡ್ ಈ ಸತಿ ಒಂಜಿ ಚೇಂಜ್ ಮಲ್ಪು ರೂಟು ನಮ್ಮ ಚಾರ್ಮಾಡಿ ಘಾಟ್ ಅದು ಪೋಯಿ ಇದು ಫುಲ್ ಫಾಗ್ ಉಪ್ಪು ಚಾರ್ಮಾಡಿ ಘಾಟ್ ಟೈಮ್ 6:09 ಅಂಡ್ ഞാനിത്തെ ಬೆಳ್ತಂಗಡಿ ರೀಚ್ ಆಯ ಬೆಳ್ತಂಗಡಿ ಸಾರಿ ನಾನು ರೀಚ್ ಆಗೋಡು ಒಂದು 5 ಕಿಲೋಮೀಟರ್ಸ್ ಉಂಟು ಬೆಳ್ತಂಗಡಿ ಓಹೋ ಫುಲ್ ಫಾಗು ಬೆಳ್ತಂಗಡಿ ಚೋರ್ ಬ್ರೇಕ್ ಕೊರಿಯೆ ಅಂತ ಬರ್ತು ಉಂತದು ಒಂದು 2-3 ಫೋಟೋ ಎತ್ತು ಪೋಯಿ ಮಲ್ತದ್ದು ಫಾಗ್ಲಾಡ್ದು ಬೈಲ್ಯಾಂಡ್ ಇದು ಕವರ್ ಪಾಡಿ ಏಕ್ ರಡ್ಡೆಕ್ಕಲ್ಲ ನಾನು ಫಾಗ್ಲಾಡ್ ಬಿಡ್ಚೆಂಕ್ ನೈಟಿಗೆ ಮಾತ್ರ ಯೂಸ್ ಹಾಪಿನಿ ತುಂಬ ವ್ಯೂ ತೋಲೆ ಎಂಚುಂಡು ಉಜಿರೆ ಪಾಸ್ ಆಗುತ್ತೆ ಚಾರ್ಮಾಡಿ ಘಾಟ್ ಅದು ಪೋಂದಿಲ್ಲೇ ಚಾರ್ಮಾಡಿ ಘಾಟ್ ಜಡ್ಡೆ ಸನ್ರೈಸ್ ಶಾರ್ಟ್ ತುಯ್ಯಾರು ಅಡ್ಗ ನಮ್ಮೊಂಜಿ 3 ಸಬ್ಸ್ಕ್ರೈಬರ್ ತಿಕ್ಕಿಯಾರು ಬರ್ಬಾ ರೈಟ್ ಸೇಫ್ ಬಾಯ್ ಬರ್ಬಾ ಬಾಯ್ ಮುಲ್ಪೈನ ಟೈಮ್ ಲ್ಯಾಪ್ಸ್ ಶಾರ್ಟ್ಸ್ ದಪ್ಪರ ಉಂತಾಯ ಅವಾಗ ನಮ್ಮ ಸುರತ್ಕಲ್ ಬೊಕ್ಕ ಬೆಳ್ತಂಗಡಿ ತಗೊಲ್ಗೆ ರೈಡರ್ಸ್ ನಗಲು ಮೋಸ್ಟ್ಲಿ ಚಿಕ್ಕಮಂಗ್ಳೂರು ಅಂಚಿ ಏನ ಪಂಡೇರು ಪೋಪೇನಂದು ಥ್ಯಾಂಕ್ಸ್ ಫಾರ್ ಸ್ಟಾಪಿಂಗ್ ಕೂಡ ರೈಡ್ ಸ್ಟಾರ್ಟ್ ಮಾಡ್ಬೋದ 6:43 ಅಂಡ್ ಆಲ್ಮೋಸ್ಟ್ ಒಂದು 91 ಕಿಲೋಮೀಟರ್ಸ್ ಕವರ್ ಮಲ್ತೆ ನಾನ್ ಸ್ಟಾಪ್ ನಾನು ಆಯ್ತು ಬ್ರೇಕ್ಫಾಸ್ಟ್ಗೆ ನಮ್ಮ ಮುಡಿಗಾಡು ಅಂತವೆ ಅಲ್ಪ ನೀರು ದೋಸೆ ತಿಕ್ಕೊಂಡು ನೀರು ದೋಸೆ ಬೊಕ್ಕ ಮೀನ್ದಾಗ ಜಿಪ್ಪು ಕಾಂಡ ತಿನ್ಪಿನ ಗಮ್ಮದೇ ಬೇಡ ಮೀನ್ದಾಗ ಜಿಪ್ಪಲ ನೀರು ದೋಸೆಲ ಮುಡಿಗೆರೆಗೆ 51 ಕಿಲೋಮೀಟರ್ಸ್ ಉಂಡು 1 hour 50 minutes ತಗೊಂಡು ಗೂಗಲ್ ಮ್ಯಾಪ್ಸ್ ನಾನು ಕ್ಯಾಮ್ರಾ ಕ್ಯಾರಿ ಮಲ್ಜಿ ಜಸ್ಟ್ ಒಂಜಿ ಗೋಪ್ರೋ ಮ್ಯಾಕ್ಸ್ ಬೊಕ್ಕ ನಾಯ್ ಜಸ್ಟ್ ಒಂಜಿ ಗೋಪ್ರೋ ಮ್ಯಾಕ್ಸ್ ಬೊಕ್ಕ ಹೆಲ್ಮೆಟ್ ಬೇಜ್ ಕ್ಯಾಮರಾ ಉಂಡು Hero 7 ಜಾಸ್ತಿ ನಿಗ್ಲಿಗೆ ಸಿನಿಮ್ಯಾಟಿಕ್ ಶಾರ್ಟ್ಸ್ ಬರುತ್ತೆ ತೋರ ತಿಕ್ಕಂದು ಒಂದೊಂಜಿ ಜಸ್ಟ್ ಟೆಸ್ಟ್ ರೈಡ್ ಐತೆ ಮಸ್ತ್ ದಿನಲ್ಲ ಆದತ್ತಂಡು ಲಾಂಗ್ ರೈಡ್ ಪೋಂದೆ ಸೊ ಒಂಜಿ 3 to 3 days ಮೋಸ್ಟ್ಲಿ ಮ್ಯಾಕ್ಸಿಮಮ್ 3 days ಒಂಜಿ ರೈಡ್ ಉಂದು ಫ್ರಂಟ್ ಸನ್ಸೆಟ್ ಬಾರಿ ಎಡ್ಡೆ ಒಂದುಂಡು ಓಹೋ ಆ ಪಿರ ತೋಲ್ ನಿಗಲ ಕ್ಯಾಮರಾ ಗೊತ್ತಾ ಬಂದಿಜ್ಜಿ ಗೊತ್ತುಜಿ ಮಸ್ತ್ ಫೋಟೋ ತೋಜುಂಡು ಫ್ರೆಂಡ್ಗ ಗುಡ್ಡೆ ಪೆಟ್ರೋಲ್ ಹಾಫ್ ಟ್ಯಾಂಕ್ ಉಂಡು ಮೋಸ್ಟ್ಲಿ ಚಾರ್ಮಾಡಿ ಘಾಟ್ ನಮಗೆ ಪಾಡವು ನಂಜಿ 120 ಕಿಲೋಮೀಟರ್ಸ್ ಬಂದ ಬರು ಮೋಸ್ಟ್ಲಿ ಇಂಜಿನ ಹಾಸನ ಅನ್ಬೋದು ಪಾಡವು ತೂಕ ಒಡೆ ಬರ್ಕೊಂಡು ಇವನ ಮಾಣಿ ಚೆಕ್ ಪಂಪನಾಗ ಫುಲ್ ಟ್ಯಾಂಕ್ 240+ ಕಿಲೋಮೀಟರ್ಸ್ ಮುಂದೆ ಹೋಯ್ತು 245 ಮುಂಟ ಇನ್ನೀಗ ಗೊತ್ತು ಜೀತೆ ಪಂಡ ಘಾಟ್ ಸೆಕ್ಷನ್ ಮೈಲೇಜ್ ಅಂತ ಕಮ್ಮಿ ಕರು BS ರೈಡ್ ಅಂತ ಮೈಲೇಜ್ ಕಮ್ಮಿ ಆ್ಯಂಡ್ BS4 ಬಗ್ಗೆ BS6 ಕಂಪೇರ್ ಮಾಡ್ತಾನೆ ನಂಗೆ BS3 ಮಸ್ತ್ ಇಷ್ಟ ಆಯ್ನಿ ಎನ್ನ ಗಾಡಿಂದ ಹತ್ತು ಬಟ್ BS3 ಇದನ್ನು ಪವರ್ ಕಂಪೇರ್ ಮಾಡ್ತಾನೆ ಮಸ್ತ್ ಇಷ್ಟ ನಂಗೆ ಇವನ ಕಾರ್ಬೊರೇಟರ್ ಇಂಜಿನ್ ಒಂದು FI ಹತ್ತು ಫಾಗ್ ಮುಲ್ತದ ಸುರಾಂಡು ಅಂಚಂಡ ಘಾಟ್ ಹಿಡಿದ ಫಾಗ್ ಉಪ್ಪು ಹೋ ವ್ಯೂ ನಿಕ್ಲೆ ಕ್ಯಾಮರಾ ಜಸ್ಟ್ ಮಾಡ್ಕೊಂಡು ಗೊತ್ತಿಜ್ಜಿ ಗೋಪ್ರೋ ಅಂಡ ಇಂಚ ಎದುರು ತೋರೆ ಮಾತ್ರ ಒಡಗ ಸ್ವರ್ಗ ಬೈಲಕ ಒಂದುಂಡು
ಫ್ರೆಂಡ್ ಸನ್ರೈಸ್ಲ ಒಂದುಂಡು ಕೂಡ ಫಾಗಲುಂಡು. ಮಸ್ತ್ ಸಮಯ ನಿಂಚಿನ ವ್ಯೂ ತಗೊಂಡೆ. ಚಾರ್ಮಾಡಿ ಘಾಟ್ಗೆ ನನ್ನ 4 ಕಿಲೋಮೀಟರ್ಸ್ ಉಂಟು. ಚಾರ್ಮಾಡಿ 4 ಕಿಲೋಮೀಟರ್ಸ್ ನಮಗೆ ಘಾಟ್ ಸ್ಟಾರ್ಟ್ ಹಾಕೊಂಡು వైట్ ఒక బ్లాక్ ద షేడ్స్ ఉండు. వైట్ ఫుల్ ఫాగ్, బ్లాక్ ನಮ್ಮ ಮೌಂಟೇನ್ಸ್. ಅದೆಲ್ಲ ಮಸ್ತ್ ಗಮ್ಮತ್ತು ನೀನು ರೈಡ್ ಏನಿದ್ದ ಕಾಂಡ ಬೇಗ ಬೇಗ ನೆಟ್ಟು ಇಂಚಿನ ಸೀನರೀಸ್ ತೋರದಿಕ್ಕೊಂದುಂಡು. ಚಾರ್ಮಾಡಿ ಘಾಟಿ ಸುರಾಂಡು ರೋಡು ತುಂಬ ಆ್ಯಕ್ಚುಲಿ ಒಂದು ರೋಡ್ ಸರಿ ಇತ್ತೀಜಿ. ಲಾಸ್ಟ್ ಟೈಮ್ ಪೋನಾಗ ಹಾಯ್ ಬಜಾರ್ಡ್ ಬೆಂಗಳೂರು ಯಾಂಬಕ ನಿದ್ದಿಚಂಡಿ ಕೋಟೆ ಬ್ರದರ್ಸ್ ಇದು ಫುಲ್ಲು ಡಾಮರ್ ಪಾಡ್ತೀರಿ. ಸಿಂಗಲ್ ರೋಡ್ ಅಣ್ಣ ಟ್ರಾಫಿಕ್ ಅಂತ ಕಮ್ಮಿ ಪೋಣು ಅವನ್ ಜೆಟ್ಟೆ ಮಲ್ಪ ಗಾಡಿ ಬಿಟ್ಟರೆ ಕಮ್ಮದ ಬೈಕ್ ಸೈಡ್ ನಮಗೆ ಬೈಕರ್ ಸಂಗಲ ಬೇತೇನೆ ಬೋಡು ಒಂಜಿ MT ರೋಡ್ ಎಡ್ಡೆಪೋಡು ರೋಡು ಒಂಗೊಂಚ ಆತಿತ್ತೇನೆ ಅವು ಕೈಟ್ ಒಂಜಿ ಕಾಸು ಕೊಡಾತಿ ನಮ್ಮ ಇಡೀ ದಿನ ಎಡ್ಡೆ ಪುಣಾನಿ ಓಲ ಕಿರಿಕಿರಿ ಪುರ ಅಲ್ಲಿ ರೈಡ್ ದಪ್ಪಗ. ಸನ್ರೈಸ್ ಫುಲ್ಲು ಸನ್ರೈಸ್ ಅದು ಒಂದು ಅರ್ಧ ಗಂಟೆ ಆಡ್ತು ಚೂಡು ಕಣ್ಣಿಗೆ ಹಾಕೊಂಡು ಸಣ್ಣ ಸ್ಟಾಪ್ ಕೊರೆ ಹೋಗುಜಿ ಮಿತ್ತಿಡು ಎಮ್ಮನ ಬಡ ಒಂದು ಜೋರು ಸೊ ಡೈರೆಕ್ಟ್ ಮೂಡಿಗಿರೇಟ್ ಸ್ಟಾಪ್ ಕೊರ್ಪೆ ಅದ್ರಲ್ಲಿ ತಿಂದು ಕೂಡ ಸೀದಾ ಬೆಂಗಳೂರು. ಸಾರಿ ಅವು ಮೂಡಿಗೆರತ್ತು ನಮ್ಮ ನೀರು ದೋಸೆ ಕೊಟ್ಟಿಗೆರ. ಸೊ ಕೊಟ್ಟಿಗೆರೆ 2 ಕಿಲೋಮೀಟರ್ ಪುಣು ಭಾರಿ ಖುಷಿ ಅನ್ ಬೋಡ್ತದು. ಸೊ ಇಂಕ ಒಂಜಿ ಯಾಪಲ್ಲ ಕನ್ಫ್ಯೂಸ್ ಆಪಿನಿ ಮೂಡಿಗೆರೆ ಅಂದು. ಸೊ ಮೂಡಿಗೆರತ್ತು ಕೊಟ್ಟಿಗೆಹಾರ ಸೊ ಅವಳು ತಿಕ್ಕೊಂಡು ನಮಕ್ ಮೀಂದ ಗಜಿಪುರ ನೀರು ದೋಸಲ್ಲ ಒಂದೊಂದು 2 ಕಿಲೋಮೀಟರ್ ಒಕ್ಕ ಸುರು ಹಾಕರೆ ನೀರು ದೋಸೆ ಜೋರು ಬಡ ಹೊತ್ತು ಭಾರಿ ಖುಷಿ ಅಂತ ತೂತು. ಮೋಸ್ಟ್ಲಿ 5 to 10 minutes ರೀಚ್ ಆಪೆ 10 minutes ಅಥವಾ 10 to 15 minutes ಕೊಟ್ಟಿಗೆಹಾರಾಗ. ಘಾಟ್ ಸೆಕ್ಷನ್ ಮುಗಿಂಡು ನನ್ನ ಸೀದಾ ಕೊಟ್ಟಿಗೆಹಾರ ನೀರು ದೋಸೆ ಎಲ್ಲ ಇಂದ ಗಜಿಪುಲ ಎಡ್ಡೆ ಈರುಡ್ತದನ್ಯ ಶಿರಡಿ ಅದು ಪೋಯ್ಜಿ ಈ ಇತ್ತದ ಒಟ್ಟು ಬಸ್ ಸ್ಟಾಪ್ ಪೋನಲ್ಲಿ ಚಾರ್ಮಾಡಿ ಘಾಟ್. ನಾನು ಚಾರ್ಮಾಡಿ ಘಾಟೇನೆ ಹೋಗ್ತೋಡು ಇಂಚೊಂದೊಂದು ಸಾರಿ ನಾನು ಮುಲ್ತೂರು ಹೋಗ್ತೋಡು ಇಂಚೊಂದು ರೋಡ್ ಒಂದು ಹಾಸನ ಮಟ್ಟ ಮತ್ತೆ ಒಂದು ರೋಡ್ ಹಾಸನ ಕನೆಕ್ಟ್ ಹಾಕೊಂಡು ಸಿಗಬಹುದು. ಅದು ತೆರೆದು ಸೀದಾ ಹೈವೇ ದಿಕ್ಕು ಕೂಡ ನಮಗೆ ಬ್ಯಾಂಗ್ಳೂರು ಹೈವೇ. ಕೊಟ್ಟಿಗೆಹಾರ ಬತ್ತಲು ನೀರು ದೋಸೆ ಓಪನ್ ಉಂಡ ಅಂಗಡಿ ವ್ಯಾಪಾರ ಕನ್ಫ್ಯೂಸ್ ಹಾಕೊಂಡು ಹೋಟೆಲ್ ಬದ್ರಿಯಾ ಒಂದತ್ತು
ಕೊಟ್ಟಿಗೆರೆ ಆಗುತ್ತೆ ಒಂಜಿ ಬ್ರೇಕ್ಫಾಸ್ಟ್ ಮುಂದೆ ನೀರು ದೋಸೆ ಬೊಕ್ಕ ಕೋರಿ ಕಜ್ಜಿ ಮೀನು ಕಜ್ಜಿ ನೋಡ್ತಿಕ್ಕ ಮುಲ್ಪ ಓಲಿ ಹಲೋ ಮುಲ್ಪ ಯಾಪಲ್ ಸ್ಟಾಪ್ ಕೊಡ್ಪೇನು ಬಂದಾಗ ಅಂತ ನೀರು ದೋಸೆ ಎಲ್ಲ ಕೋರಿ ಕಜ್ಜಿ ಸೂಪರ್ ಆಗ್ಬೋದು ಸೊ ನೀರು ದೋಸೆ ತಿಂದು ಪೋಯಿ ಕೋರಿ ಕಜ್ಜಿ ಪುಂಡು ಮೀನು ಕಜ್ಜಿ ಪುಂಡಿಗೆ ಮೀನು ಹಿಡಿಸ್ಕೊಪ್ಪುನು ಸೊ ಕೋರಿ ಕಜ್ಜಿ ಪೊಕ್ಕ ನೀರು ದೋಸೆ ಹೊಟ್ಟುವಂತೆ ತಿಂದು ಬಟ್ಟೆ ಮುಲ್ಪ ಜಾಪಲ ಸ್ಟಾಪ್ ಪೋನಾಗ ನೀರು ದೋಸೆ ಸೂಪರ್ ಅಪ್ಪು ಕೊಟ್ಟಿಗೆರೆ ಮತ್ತು ಬುದ್ರೆ ನಾವು ಶಾಪದ ಅನಿಲತೆ ಒಂದು ಶಾಪದ ಬುದರು ಅನಿಲತೆ ಇವತ್ತು ಒಂತಲ್ಲೇ ನೀರು ದೋಸೆ ಎಲ್ಲ ಕೋರಿ ಕಜ್ಜಿ ತಿಕ್ಕೊಂಡು ನಾನ್ ವೆಜ್ ವೆಜ್ಜಿಲ್ಲ ಉಂಟು ಒಂದು ಮೀನು ಸಾರು ಉಂಡು ಕೋರಿ ಸಾರು ನೀರು ದೋಸೆ ಎಡ್ಡ ಕಾಂಬಿನೇಷನ್